ಹಾಯ್ ಹಲೋ ನಮಸ್ಕಾರ ಮಾಂತಿರಿಗ್ಲ ಯಾನು ಈ ವಿಡಿಯೋನು ಒಂಜಿ 10 ಗಂಟೆ ಹಿಡಿದು ಬುಕ್ಕ ಯಾನ ಮಂತೊಂದುಳ್ಳೇನೆ ಮಾಂತಿರ್ಲ ಪೋಯಿರು ಕೆಲ್ಸಕ್ಕೆ ಪೋಯಿರು ಶಾಲೆಗೆ ಪೋಪನಗ್ಲು ಶಾಲೆಗೆ ಪೋಯೊಂಡಿರು ಇತ್ತೇನು ಇಲ್ಲಿನ ಪೂರ ಕ್ಲೀನ್ ಮಂತ ನೋಡು ಎಡ್ದು ತುಂಬು ಚೂರು ತರೇನು ಪೂರ ಬಾರೊಂದು ಎಡ್ದಕ್ಕೆ ಇಲ್ಲಿನ ಪೂರ ಒತ್ತರದಿಡೊಂದು ಕ್ಲೀನ್ ಆದವಾರ ಅಡಿತದು ಇದು ಯಾನು ಬಜ್ಜಿ ಅಡಿಪ್ಪನೆ ಮಾತ್ರ ಒರೆಸರೆ ಪೋಪುಜಿ ಚೇರು ಗೀರು ಪೂರ ಅಲ್ಲೆಲ್ಲ ಇಪ್ಪುಂಡತಿ ಮಾತ ಒತ್ತರದಿಡೊಂದು ಒಂದ್ಸತಿ ಕ್ಲೀನ್ ಅದು ನಮ್ಮ ಅಡಿತೊಂಡು ಯಾನೇನು ಇಲ್ಲದೆಲ್ಲ ಒರೆಸರೆ ಪೋಪುಜಿ ಅಡ್ದದು ಕ್ಲೀನ್ ಅದು ಒಂದ್ಸತಿ ಅಡಿತೊಂದು ಬೇಡ ಏನು ಪಂಡ ಇಂಕ್ಲೆಗೆ ಈ ಇಲ್ಲಲ್ಲಿ ಒತ್ತಿನ ಹಿಡ್ದಕ್ಕೆ ಇಂಕ್ಲೆಗೆ ನೀರಿಗೆ ಜಿಂಜ ತೊಂದರೆ ಮೂಲ ನೀರು ಸರಿಯಾದ ಬುಡ್ಪುಜೀರು ಬುಡೋಂದೇ ಇಪ್ಪೀರಿ ಈಜಿಂದ ನೀರೇ ಬುಡ್ಪುಜೀರು ಹಿಡ್ದದು ಇಂಕ್ಲೆಗೆ ಚೂರು ತೊಂದರೆ ಉಂಡು ಮೂಲು ಹಿಡ್ದದು ಏನೋ ದಿನ ಬುಡ್ದು ದಿನ ಒರೆಸೋನೆ ಇತ್ತೆ ಒಂಚೂರು ನೀರು ಬರೋದು ಒಂಜಿ ಚೂರು ಎಂಕ್ ಪೊಲ್ಯರ ಉಂಡು ಅರ್ಧದು ಇತ್ತೇನು ಪೊಲ್ಯರ ಕುಡ್ಲುಬೆ ಒಂಜಿ ಪ್ಯಾಂಟ್ ಕಟ್ ಮಂತಿತ್ತೇನು ಉದ್ದ ಮೊದಲು ಆ ಕುಂಟು ಪನಿತೆ ಉಳ್ಳೇನೆ ಒಂಜಿ ಪ್ಯಾಂಟ್ ಕಟ್ ಮಂತಿತ್ತೆ ಅವು ಚೂರು ತುಂಡ ಹಣ್ಣು ನಡೆದು ಬುಕ್ಕಲೈಕ್ ಜಾಯಿಂಟ್ ಮಂತದು ಪುಲ್ಲದು ರೆಡಿ ಮಂತದ್ದು ಹೀಗೆ ಮತ್ತೆ ಮಧ್ಯಾಹ್ನಗಿತ್ತನ ಅಡುಗೆಗೆ ರೆಡಿ ಮಂತನ್ಗ ಮೊಲೆಯನ್ನು ಒಂಜಿ ಕುಕ್ಕರ್ಡು ಉಪ್ಪುದಿಡೊಂದುಳೆ ಒಂಜಿ ಕುಕ್ಕರ್ಡಿಯನ್ನು ಬೇಳೆ ಸಾಂಬಾರ್ಗಿತ್ತನ ಬೇಳೆನು ಬೇಪ ಒಂದುಳೆ ತರಕಾರಿ ಪಡೆದ ಸಾಂಬಾರು ಮನ್ಪುಗ ಈಸಿ ಆಪುಂಡತೆಂದು ಏನೈತೆ ಮಧ್ಯಾಹ್ನ ಅಡುಗೆ ಮಂತಂಡ ರಾತ್ರಿಗೆ ಏನು ಅಡುಗೆ ಮನ್ಪುಜಿ ಸ್ವಲ್ಪ ಕಜ್ಪಿ ಮಿನಿ ಶಾರ್ಟೇಜ್ ಹಣ್ಣು ಮಾತ್ರ ಏನು ಆಯ್ತಲ್ಲ ಕಜ್ಪಿ ಮಂತೊಂಬೆ ಅದೇ ಏನು ಸಾಮಾನ್ಯವಾದ ಮಧ್ಯಾಹ್ನನೇ ಅಡುಗೆ ಮಂತಿದ್ದೆ ಇಡ್ರಿವೆ ಕುಕ್ಕರ್ದು ಮುಚ್ಚಳ ಅಂತೂ ಒಂದು ಇನ್ನು ಹೊಟ್ಟೆ ಹಿಡ್ದಾಯ್ತಾನೆ ತಿಕ್ಕೊಂದನ ಅಂದು ಜಿನ್ನಂಡ್ರೆ ಇನ್ನು ಕ್ಲೀನ್ ಮಂತದ್ದು ಬುಕ್ಕ ನಮ್ಮ ಕುಕ್ಕರ್ದು ಮುಚ್ಚಳ ಮುಚ್ಚೋ ನೋಡು ಈತ ತರಕಾರಿ ಪೂರ ಪಾಡ್ದು ಏನಂಜಿ ಸಾಂಬಾರು ಮಂತೊಂದುಳ್ಳೆ ಮತ್ತೇನು ಈ ಕಜ್ಪಿಗಿತ್ತನ ಒಗ್ಗರಣೆ ಎಲ್ಲ ಮಂತೊಂದುಳ್ಳೆ ಏನೋ ಒಗ್ಗರಣೆ ಇಡಿ ಈ ತರಕಾರಿನ ಪೂರ ಬೇಯ್ಪವನ್ನೇ ಈ ಥರ ನಿಗಲ ಒಂದ್ಸತಿ ಟ್ರೈ ಮಂತ್ಲಿ ಸೋಕಾಪಣ್ಣದು ತರಕಾರಿ ಪೂರ ಒಗ್ಗರಣೆಗೆ ಪಡೊಂದು ಒಗ್ಗರಣೆ ಇಡಿ ನಮ್ಮ ಈ ತರಕಾರಿನ ಬೇಯ್ಪೊಂಡ ಅವನ ಜಡ್ಡೆ ಟೇಸ್ಟ್ ಇಪ್ಪುಂಡು ಮುಚ್ಚಳ ಮುಚ್ಚದು ಚೂರು ಉಪ್ಪು ಪಡೆದು ಬೇಯ್ಪೊಂದುಲೆ ಇತ್ತು ಎಣ್ಣೆಗೆ ಸಾಂಬಾರು ಪುಡಿ ಮುಂಚಿದ ಪುಡಿ ಖಾರಾಗಿ ಎತ್ಕೊಂಡು ನಾವು ಕಾತು ಮುಂಚಿದ ಪುಡಿ ಪೂರ ಪಡೆದು ಪೊರ್ಲು ಈ ಥರ ಫ್ರೈ ಮಂತ ನೋಡು ನೆಕ್ ಪನಿತ ನೀರು ಕೊಟ್ಟದು ಈ ತರಕಾರಿನ ಪೊರ್ಲು ಬೇಯ್ಪದ ಆಗಿಡ್ಬೇಕು ನಮ್ಮ ಬೇಯ್ಪದು ದೀಡ್ನಂಚಿನ ಬೇಳೆ ಉಂಡತೆ ಐನು ಮತ್ತದು ನೆಕ್ ಪಾಡೋ ನೋಡು ಪಡೊಂದು ಪೊರ್ಲು ಕುದಿಪಂಡು ಸೂಪರ್ ಐನಂಚಿನ ತರಕಾರಿ ಸಾಂಬಾರು ಮುಳ್ಳು ರೆಡಿ ಅಂಡ ಇನ್ನೊಟ್ಟಿಗೆ ಏನು ಕೆತ್ತಿ ಆಮ್ಲೆಟ್ ಮಂತೊಂದೆ ಚೂರು ಉಪ್ಪಾಡ್ಲದಿಡೊಂದು ಮಣಸು ಮುಗಿತೊಂಡೆ ಮಧ್ಯಾಹ್ನದ ನೆಕ್ಸ್ಟ್ ಎಂದ ಆಯ್ತು ಮನ್ಪೆಂದು ತೋರಿಸ್ಬೋಬೆ ಒಣಸ್ಪುರ ಆಯ್ನ ಹಿಡಿದ ಬುಕ್ಕ ಏನು ಮಧ್ಯಾಹ್ನದ ಬುಕ್ಕ ಏನು ಈ ಬೇಲೆ ಸ್ಟಾರ್ಟ್ ಮಂತೊಂದುಳೇನೆ ಏನು ರೌಕೆ ಪೊಲ್ಲು ಒಂದುಳೆ ಏನು ರೌಕೆ ಹೇಳ್ತಾನೆ ಇಲ್ಲಿ ಪನಿತು ತೋರಿಸ್ಬೋಬೆ ಏನು ಏತು ಹೆಂಚ ಪೊಲ್ಲು ಬೇನ್ ತೋರಿಸ್ಬೋಬೆ ಪನಿತು ಪೂರ ಇಂಕ್ ವೀಡಿಯೋ ಶೂಟ್ ಮನ್ಪೇರ ಆಪುಜಿ ಹೇಳ್ತದೆ ಏನು ಪನಿತು ತೋರಿಸ್ಬೋಬೆ ಆಯ್ತು ಗೊತ್ತೆ ಏನೊಂದು ಪ್ಲೇನ್ ಬ್ಲೌಸ್ ಪುಲ್ಲೊಂದುಳ್ಳೇನೆ ವರ್ಕ್ ಬ್ಲೌಸ್ ಅಂಡ ಏನದೈತನ ವರ್ಕ್ ಮನ್ಪಂಡ ನಿಗ್ಲಿಗೆ ತೋರಿಸ್ಬೋಬೆ ಇನ್ನು ಮಾಮೂಲಿ ಪ್ಲೇನ್ ಬ್ಲೌಸ್ ಅತ್ತೆ ಹಿಡ್ದದೆ ಏನದಲ್ಲ ತೋರಿಸ್ಬೋದಿಚ್ಚಿ ಸಿಂಪಲ್ ಅದು ಪುಲ್ಲದು ಕೋರ್ಪನೆ ಇತ್ತೆ ಏನೇನೇನು ಪೂರ ಅಳ್ತೆದಿತ್ತೊಂದು ಪೂರ ಮಾರ್ಕಿಂಗ್ ಮಂತೊಂದು ಕಟ್ ಮಂತೊಂಬೆ ಕಟ್ ಮಂತೊಂದು ಐನು ಹಿಡ್ದಕ್ಕಲ್ಲ ನಿಗ್ಲಿಗೆ ತೋರಿಸ್ಬೋಬೆ ಏನು ಫಸ್ಟ್ ಟೈಮ್ ಈ ಥರ ವೀಡಿಯೋ ಮನ್ಪನೈತಿ ಎಂಕೆಲ್ಲ ಒಂಥರ ಕಷ್ಟ ಆವೊಂದುಂಡು ಅಂಡ್ಲ ಅಡ್ಜಸ್ಟ್ ಮಂತೊನ್ಲೆ ನಿಗ್ಲೆ ಏನು ವೀಡಿಯೋ ಹಿಡ್ದಾಯ್ತಾಂಡು ಎಡಿಟಿಂಗ್ ಹಿಡಾವಡು ಶೂಟ್ ಮಂತನ ಹಿಡ್ದಾಯ್ತಾಂಡು ಒಂಜಿ ಅಂಚಿಂಚೆ ಆದಿಪ್ಪು ಅಂಡ್ಲ ನಿಗ್ಲೇನು ಚೂರು ಅಡ್ಜಸ್ಟ್ ಮಂತೊನ್ಲೆ ಅದೇನಂಡೆ ಎಂಕಲ್ ಫಸ್ಟ್ ಯೂಟ್ಯೂಬ್ ಮನ್ಪನ ಹಿಡ್ದದು ಈ ಥರ ವೀಡಿಯೋ ಯೂಟ್ಯೂಬ್ ಮಂತದೆ ಏನು ಸುಮಾರು ವರ್ಷದ ಮಂತೊಂದುಳ್ಳೆ ಕುಕ್ಕಿಂಗ್ ವೀಡಿಯೋ ಅಂಡ ಈ ಥರ ವ್ಲಾಗ್ದ ಲೆಕ್ಕನೆ ಮನ್ಪನ ಒಂದು ಫಸ್ಟ್ ಟೈಮ್ ಏನು ಹಿಡ್ದದು ಅಲ್ಲ ಚೂರ್ದಾಯ್ತಾಳ ತಪ್ಪ ಆದಿಪ್ಪು ಇತ್ತೆ ಏನು ಪೂರ್ತಿ ಅದನ್ನೇನು ಮಾರ್ಕಿಂಗ್ ಮಂತೊಂದುಳ್ಳೆ ಅಲ್ಲ ಏನು ನೆಟ್ಟು ಸ್ಟಿಚಿಂಗ್ ವೀಡಿಯೋ ಪೂರ್ತಿ ತೋರಿಸ್ಬೋದಿಜಿ ಒಂಜಿ ಪನಿತು ನಿಗ್ಲಿಗೇನು ತೋರಿಸ್ಬೋಬೆ ರೌಕೆ ಪೂರ್ತಿ ವೀಡಿಯೋ ಬೋರ್ಡು ನೋಡ ನಿಗ್ಲಿಂಗೆ ಕಮೆಂಟ್ ಮನ್ಪುಲೆ ಅಪ್ಪಗೇನು ಆ ಥರ ಒಂಜಿ ವೀಡಿಯೋನ ಪಾಡಿರೆ ಟ್ರೈ ಮನ್ಪೆ ಮತ್ತು ಏನು ಮಾರ್ಕಿಂಗ್ ಪೂರ ಮಂತೊಂದೆ ಐನು ಹಿಡ್ದು ಬುಕ್ಕ ನಮ್ಮನೇನು ನೀಟಾದ ಕಟ್ಟಿಂಗ್ ಮಂತದು ತೆತ್ತೊನ್ಗ ರೌಕೆದ ಕಟ್ಟಿಂಗ್ ವೀಡಿಯೋ ಬೋರ್ಡು ನಂಡ ನಿಗ್ಲಿಗೆ ಕಾಮೆಂಟ್ ಮನ್ಪುಲೆ ಅಪ್ಪಗೇನು ಕಟ್ಟಿಂಗ್ ವೀಡಿಯೋ ಕೂಡ ಮಂತದ್ದು ಅಪ್ಲೋಡ್ ಮನ್ಪೆ ಮತ್ತು ಏನೋ ನೀನು ಪೊರ್ಲು ಎಂಕಿ ಎತ್ತು ಬರ್ಪುಂಡು ಕಟ್ಟಿಂಗ್ ವೀಡಿಯೋ ಐನು ನಿಗ್ಲಿಗೇನೋ ತೋರಿಸ್ಬೋಬೆ ಏನು ರೌಕೆ ಪೊಲ್ಲುದ ಹಿಡಿದು ಬುಕ್ಕಲ್ಲ ಈ ರೌಕೆನ ನಿಗ್ಲಿಗೆ ತೋರಿಸ್ಬೋಬೆ ತಿಳಿಯುತ್ತೇನೋ ನೀನು ಪೂರ ಕಟ್ಟಿಂಗ್ ಮಂತೊಂದೆ ಯಾನೇನು ರಡ್ಡನೇ ಸರ್ತಿ ಅಳತೆ ಮಂತು ತೊಗೊಂದುಳೇನೆ
ಅದಂದ್ರೆ ಒರಿಯರಿಗೆ ನಮ್ಮ ಪುಲ್ಲಿಗೆ ಇಷ್ಟ ಹಾಕೊಂಡು ಒರಿಯರಿಗೆ ಇಷ್ಟ ಹಾಪುಜಿ ಒಂದೊಂದು ಸತಿ ಒಂದೊಂದು ಥರ ಆರ್ಡ್ರ್ ಒಪ್ಪುಂಡವು ನಮ್ಮ ಏತು ಹುಷಾರದು ತೂದ್ರು ನಮ್ಮ ಮಂತನ್ಲ ಒಂದೊಂದು ಸತಿ ನಮ್ಮ ಕಟ್ಟಿ ಮಿಸ್ಟೇಕ್ ಆಯ್ಟ್ರು ಒಪ್ಪುಂಡು ಅದೇ ಪೂರೆಯನ್ನು ಕಟ್ಟಿಂಗ್ ಮಂತದ್ದು ದೀಡೊಂದಿತ್ತು ಲೆಕ್ಕ ಈದು ಪೀಸ್ ಒಂದು ಬರ್ತದೆ ಬ್ಯಾಕ್ ಪೀಸ್ ನಾನಂಜಿ ಬರ್ತದೆ ಫ್ರಂಟ್ ಪೀಸ್ ಕಟ್ಟಿಂಗ್ ಮಂತೊಂದಿತ್ತಲ್ಲಿ ಈ ಥರ ಫುಲ್ ಮಾರ್ಕಿಂಗ್ ಮಂತೊಂದೆ ಯಾನ ಕಟ್ ಮಂತದ್ದು ದೀಡೊಂಪೆ ಒಂದು ಬರ್ತದೆ ಪಟ್ಟಿ ಪೀಸ್ ಕೊರ್ಪೆ ಇದ್ರಿಗೂ ನಮ್ಮ ಅರವಕ್ಕಿ ಗೊಂಚಿ ಪಟ್ಟಿ ಕೊರ್ಪತೆ ಐನು ಪೂರ ಕಟ್ಟಿಂಗ್ ಮಂತೊಂದೆ ಐನು ಹಿಡ್ದಕ್ಕೆ ಇತ್ತೆಯನ್ನು ಪುಲ್ಲಿರು ಕೊಳ್ಳುಪೆ నేను ರೌಕಿ ಪೀಸನ್ನು ಕಟ್ ಮಂತದಿಜಿ ಇತ್ತೆಯನ್ನು ರೌಕಿ ಪೀಸನ್ಲ ಕಟ್ ಮಂತದಿತ್ತು ಒಮ್ಮೆ ನೀಟಾದ ರೌಕಿ ಪೀಸನ್ಲ ಕಟ್ಟಿಂಗ್ ಮಂತದ್ದು ತಿತ್ತೊಂದುಳ್ಳೆ ತುಲೇನ ಮಾತ ಕಟ್ಟಿಂಗ್ ಮಂತೊಂದೆ ಇತ್ತೆಯನ್ನು ಈ ಬಾರ್ಡ್ರ್ ಪೀಸನ್ನು ಮಾತ್ರ ಕೈಗೆ ತಿಡೊಂಪೆ ಸೋಕಾಪುಂಡತೆ ಒಂಜಿ ಬಾರ್ಡ್ರ್ ಪೀಸ್ ಕೈಗೆ ಬತ್ತನ ಹಿಡ್ದದು ಎಣ್ಣೆನ ತೇನೆ ಕೈ ಪೀಸನ್ನು ಪೊಲ್ಲೊಂದುಳ್ಳೆ ಪೊಲ್ಲುದು ಏನು ಅಂಚೆಂಚನೆ ಕಟ್ಟಿಂಗ್ ಮಂತೊಂದು ರೌಕಿ ಪೀಸನ್ನೇ ಸಪ್ರೇಟ್ ಅದೇನು ಕಟ್ ಮಂತೊಂಜಿ ಈ ಥರನೇ ಏನು ಹಿಡ್ದು ಅಂಚೆಂಚನೆ ಪೊಲ್ಲೊಂದು ಪಿನ್ ಮಂತೊಂದುಳ್ಳೆ ಪಿನ್ ಮಂತಂದ್ರೆ ನಮಗೆ ಅಂಚೆ ಇಂಚೆ ಹಾಪುಜಿ ಹಿಡ್ದದು ಒಂದು ಈ ಥರ ಏನು ರೌಕಿನ ಪೂರ ಪೊಲ್ಲುದು ದಿತ್ತೊಂಬೆ ರೌಕೆ ಪೂರ ಪೊಲ್ಲುದೇನು ಹಿಡ್ಕಲೆ ನಾನು ತೋರಿಸ್ಬೋಬೆ ಏನು ಪ್ಲೈನ್ ರೌಕೆ ಮೂಲ ಪೊಲ್ಲೊಂದುಳ್ಳೇನೆ ಲೈನಿಂಗ್ ಪಡೆದು ಎಮ್ಮಿಂಗ್ ಮಂತದ್ದು ಏನು ಈ ರೌಕೆನ ಮುಗಿಪೆ ಮುಗಿತದ ಏನು ಹಿಡ್ದುಕ ನಿಗ್ಲಿನೊಟ್ಟಿಗೆ ತೋರಿಸ್ಬೋಬೆ ಆ ಥರ ಪೊಲ್ಲುದೆ ಎಂದು ಏನು ಫಸ್ಟ್ ಪೊಲ್ಲೊಂದುಳ್ಳೇನೆ ಕೈ ಪೀಸನ್ನು ಪೊಲ್ಲೊಂದು ರೆಡಿ ಮಂತೊಂದುಳ್ಳೆ ವಿಡಿಯೋ ಪೂರ್ತಿ ನಿಗಲಿಗೇನು ಪೊಲ್ಲುನು ಪೂರ್ತಿ ತೋರಿಸ್ಪಡೋದನ್ನ ಜಿಂಜ ಲೆಂತ್ ಹಿಡ್ರು ಪೋಪುಂಡು ಹಿಡ್ತಾಯಿದ್ದು ಏನು ಮೂಲು ಪನೀತೆ ತೋರಿಸ್ಬೋದುಳ್ಳೇನೆ ಒಂದು ಸೀರೆ ಬರ್ತದೆ ಏನು ಅತ್ತಿಗೆನ ಸೀರೆ ಆರನೇ ಸೀರೆನೇ ಏನು ನಿಗ್ಲಿಗೆ ಪೊಲ್ಲುದು ತೋರಿಸ್ಬೋದುಳ್ಳೇನೆ ಈ ರೌಕೆ ಪೂರ ಪೊಲ್ಲುದ ಏನು ಹಿಡ್ದಕ್ಕೆ ಏನು ನಿಗ್ಲಿಗೆ ತೋರಿಸ್ಬೋವೆ ವಾ ಥರ ಬರ್ತದೆ ಅನ್ನೋದು ಅರೆ ಡಿಸೈನ್ ಬ್ಲೌಸ್ ಮತ್ತು ಇಷ್ಟಪಡೆ ಪೂಜರಿ ಈ ಥರ ಪ್ಲೈನ್ ರೌಕೆನೇ ಯಾರು ಇಷ್ಟಪಡಿಪುನ ಹಿಡ್ತದೆ ಯಾನ್ಲ ಅವೇಲೆಕ್ಕ ಪೊಲ್ಲುದು ಹಿಡ್ದೆ ಮತ್ತು ರೆಡಿ ಆತಂತುಲೆ ರೌಕೆ ಫುಲ್ ಫಿನಿಶಿಂಗ್ ಆತಂದು ಆಯ್ನು ಹಿಡ್ದಕ್ಕೆ ಏನೇನು ಎಮ್ಮಿಂಗ್ ಮಂತದೆ ಉಕ್ಸು ಎಂಟೆ ಮಂತದ ರೆಡಿ ಮಂತದೆ ತುಲಿ ಬೊಲ್ಪುಡ್ದು ಬಯ್ಯ ಮುಟ್ಟದ ಎನ್ನ ರೊಟೀನ್ ವೀಡಿಯೋ ನಿಗ್ಲಿಗೆ ಅಂತ ತೋರಿಸ್ಬೈತೆ ಇದು ಲೆಕ್ಕನೆ ಎನ್ನ ನಾನೆಲ್ಲ ವೀಡಿಯೋ ಬರ್ಪುಂಡು ನಿಗ್ಲಿ ತೂದು ಎಂಕ್ ಸಪೋರ್ಟ್ ಮನ್ಪ್ಲೆ ಈ ವಿಡಿಯೋ ನಿಗ್ಲಿಗೆ ಇಷ್ಟ ಆನಂದ್ ಪಣ್ಣ ಒಂದು ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಇದು ಲೆಕ್ಕನೆ ಹೊಸ ವೀಡಿಯೋದೊಟ್ಟಿಗೆ ನನಂಜಿ ವೀಡಿಯೋದೊಟ್ಟಿಗೆ ತಿಕ್ಕಬೆ ಹತ್ತೈಟುಗು ಮಾಂತೇರಿಗ್ಲ ಬಾಯ್